ನಮಸ್ಕಾರ ಎಂಚಲ್ಲರ್ ಮಾತಿರ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ ಪೀಸ್ ಮುಲ್ ಗ್ಯಾಸ್ ಇಡ್ ಕೈ ಪುಂದಿದ್ದು ಯಾನು ರೂಮ್ ಉಡಿಯ ನನ್ನ ಕೆಲಸ ಮಲ್ಪರೆ ಪೋದಿತ್ತೆ ರಪ್ಪ ಅಂದು ಬಲ್ತು ಬತ್ತೀನಿ ಯಾನು ಹಿಂಗೆ ಲೋಕ ಇಜ್ಜಿ ಕರಂಚನ ದಾದನ ಬಂದು ಮೇರ್ನ ಲಂಚ್ ಗಿನಿ ಪನ್ನೀರ್ದ ಬಾಜಿ ಮಲ್ತಂದೊಲ್ಲೆ ಸುಕ್ಕ ಸುಕ್ಕ ಟೈಪ್ ಪನ್ನೀರ್ದಂತೂ ಕೆಲವು ರೆಸಿಪಿ ಉಂಡು ಆತ್ ನಮ್ಮ ಕೋರಿಡ್ಲ ಇಜ್ಜಿ ಅಂಚ ಬೇತೆ ಬೇತೆ ವಿಧಾನೋಡು ಮಲ್ಪೇರು ಗ್ರೇವಿ ಬಟರ್ ಮಸಾಲ ಬೊಕ್ಕ ಬುರ್ಜಿ ಪನ್ನೀರ್ದ ಅಂಚ ಊರುಡಿಪ್ಪುನಾಗ ಎಂಚಿನ ಗೊತ್ತುಂಡೆ ಪನ್ನೀರ್ ಪೂರ ತಿಕ್ಕೊಂದಿತ್ತಜಿ ಯಾನಿತ್ತಿನಲ್ಪ ಇತ್ತೆಲ್ಲ ತಿಕ್ಕುಜಿ ತೋಜುಂಡು ಅದೊಂಜಿ ಏನನ್ನ ಆಸೆ ಟಿವಿಡ್ ಪೂರ ತೂಪುಣತೆ ಪನ್ನೀರ್ ಕೈಪು ಪನ್ನೀರ್ ಭಾಜಿ ಪಂದು ದಾದೊಂಜಿ ಆಸೆ ಪನ್ನೀರ್ ತಿನ್ನೋಡು ಉಂದು ಅವು ಇತ್ತೆ ಮೂಲು ಬತ್ತುಂಡತೆ ಹಿಂಗೆ ಸಡ್ಡದು ಪೋತುಂಡು ಮೂಲು ಬತ್ತಿನ ಕೂಡಲೇ ಯಾನು ಸುರುಕು ತಿಂತಿನೇ ಪನ್ನೀರ್ದ ಐಟಮ್ ಐಡ್ ಬೊಕ್ಕ ಹೆಂಗೆ ಗೊತ್ತಾಣೈತ ರುಚಿ ಪೂರ ಆತು ರುಚಿ ಜವು ಟೇಸ್ಟ್ಲೆಸ್ ಒಂಜಿ ಪೇರಡ್ ಮಲ್ತಿನ ಐಟಮ್ ನಮ್ಮ ಕೋರಿಗೆ ನಮ್ಮ ಉಪ್ಪು ಪಾಡಂದೆಂಚ ಕೈಪ್ ಮಲ್ಪ ಅಂಚ ದಾಲ ಟೇಸ್ಟ್ ಪೂರ ಪೋಜಿ ಪೇರನ್ ಪುಡಾತು ಮಲ್ಪುನತೆ ನಮಗೆ ಇಲ್ಲಡ್ಲ ಮಲ್ಪೊಲಿ ಅವೇನು ಬೊಕ್ಕ ಐತನೇ ಒಂದುಲ ಮಲ್ಪೇರು ಸ್ವೀಟ್ ಐಟಮ್ ಮಲ್ಪೇರು ಮಾವ ಬಂದು ಅವು ಯಾನಿದ ಮುಟ್ಟ ಕಂದುಜಿ ಅಂಗಡಿ ಪೂರ ತಿಕ್ಕೊಂಡು ಇಂಕೈತೆ ಅಗತ್ತೆಲ್ಲ ಉರ್ದುಜಿ ನಮ್ಮ ಗಾಜರ್ ಹಲ್ವಾ ಐಕ್ನೆಕ್ ಪೂರ ಸ್ವೀಟ್ ರೆಸಿಪಿಗೆ ಪಾಡ್ವೇರು ಬೊಕ್ಕ ಮೂಲು ಚುಟ್ಟ ಮಾರ್ವೇರು ನೆಟೆ ಪನ್ನೀರ್ಲ ಬ್ಲಾಕ್ಡ್ ಬೊಕ್ಕ ಎಂಗುಲ್ ಪ್ಯಾಕೆಟ್ ದನೆ ಪತ್ತಾರ್ಪಿನಿ ಅವಳು ಒಂಚೂರು ಬಣ್ಣ ನೀಟಾದ ಕ್ಲೀನ್ ಆದಿಪ್ಪುಂಡು ಅಂಚ ಅವಳು ಗ್ರೇವಿ ರೆಡಿ ಮಲ್ದೆ ತೊಲ್ಲಿ ನೀರುಳ್ಳಿ ಬೊಕ್ಕ ಟೊಮ್ಯಾಟೊ ಪೂರ ಪಾಡ್ದು ಟೊಮೆಟೊದ ಯಾನೊಂಚೂರು ಪೇಸ್ಟ್ ಮಲ್ತೆ ಬೊಕ್ಕ ನೀರುಳ್ಳಿದೆಲ್ಲ ಪೇಸ್ಟ್ ಮಲ್ಸರು ಕಾಯ ಇದು ಬೊಕ್ಕ ಟೊಮೆಟೊದ ಪೇಸ್ಟನ್ನು ಪಾಡ್ನೆ ಈಗ ಬೆಳ್ಳುಳ್ಳಿ ಶುಂಠಿ ಕಾಯಿ ಮುಂಚಿ ಅವನ್ ಪೂರ ರುಚಿಗೆ ಪಾಡ್ದು ಬೊಕ್ಕ ನಮ್ಮ ಈ ಪನ್ನೀರ್ನ ಐಕ್ ಪಾಡಿಯೆ ನಾನು ಇಲ್ಲಿ ಸ್ವಚ್ಛ ಮಲ್ಪಗ ಬಂದು ಯಾನು ಬಾಕಿಲ್ ಜೊತೆ ತೂಪೆನ ನಾಯಿ ಕಾತೊಂದುಲ್ಲೆ ಆಯಗ ಒಣಸು ಪಾಡ್ನ ಪೊರ್ತಾತಂಡು ಏನಲ್ಲ ಆಡು ಏರ್ಲ ಬತ್ತಂಡ ಕುರೆಪೆ ಅವೆಂಜಿ ಗೊತ್ತಾಪಂಡು ಬೊಕ್ಕ ಒಂದು ನಾಯಿ ಎಂಚ ಗೊತ್ತುಂಡೆ ಅಗುಲು ನೆತ್ತ ಓನರ್ ಇಪ್ಪನಾಗ ಈಗ ಮೀಪ ಒಂದು ಪೂರ ಇತ್ತೇರು ಬೊಕ್ಕ ಇತ್ತೆ ಎಂಕುಲ್ ಅವನ್ ಪೂರ ಮುಟ್ರ ಹೋಗುಜ ದಾಪಂಡ ಎತ್ಪಂಡ ನಮ್ಮ ನಾಯಿ ಆತದೆ ಅಗುಲೆ ಬರ್ಪೇರು ಕೆಲವು ಸರ್ತಿ ಎತ್ತೊಂದು ಪೋಪೇರು ಮೀಪಾವೇರು ಅಂಚ ಎಂಕಲ್ನ ಏನ ಧರ್ಮ ಪಂಡ ಇಕ್ಲೆ ತಿಂಡಿ ಪೂರ ಪಾಡ್ನ ಆತೆ ಬೊಕ್ಕ ಅಲ್ಪ ಐಕ್ ಜಪ್ಪರ್ ಎತ್ತನ್ನ ಜಪ್ಪು ಇಲ್ಲ ಬಾಕಿಲ್ಲಡೆ ಯಾನ್ ಡೈಲಿ ಅವೇನು ಆಡ್ತದ್ದು ಒಚ್ಚುವೆ ಸಂಡೇ ನಮ್ಮ ಬಿಲ್ಡಿಂಗ್ ಒಂಜಿ ಕಾಪುನ ಜನ ಉಂಡು ಬಂದಿತ್ತತೆ ಅವು ಜನ ಮಲ್ಟಿಪರ್ಪಸ್ ಗಾಡಿ ಪೂರ ದೆಕ್ಕುನು ಏನಲ್ಲ ಎತ್ತಂಡು ಅವು ಜನ ಮಲ್ಪುಣು ಅಂಚನೆ ಬಿಲ್ಡಿಂಗ್ಲ ಒಚ್ಚಿದ್ ಪೊಪ್ಪುಣು ಕೊಡಿ ಈ ಕಡೆಲ್ಲ ಅವು ಜನ ಬೊಕ್ಕ ಐತ ಬೊಡಿದಿ ಬರ್ಪುಣು ತೋಜುಂಡು ಗೊತ್ತು ಜನ ಎಲ್ಲ ಪೂರ ಒಚ್ಚಿದ್ ಪೊಪ್ಪೇರು ಐಕೆ ಸಂಡೇ ಹಿಂಗೊಂಜಿ ರೆಸ್ಟ್ ಅಂಡ ಬೊಕ್ಕದ ದಿನ ಯಾನು ಒಚ್ಚುವೆನು ಮಾತೆಲ್ಲಾಗಲಿಲ್ಲ ಬಾಕಿಲು ಒಚ್ಚುವೆರೆ ಐಕ್ ಬೊಕ್ಕ ಒಂದು ನಾಯಿ ತಿನ್ನಿರ್ದ ಅಷ್ಟನ್ನೆತ್ತ ರೋಮ ಪೂರ ತಾಲುಂಡು ಬೊಕ್ಕ ಇತ್ತೆ ಆನೆ ಅನ್ನೊಂದುಲ್ಲ ನಾನಾ ಪೂರ ಮೈಸೂಡಿ ಪೂರ ಪಾಡ್ರೆ ಪೂರ ಬಲ್ಲಿಂದ ಬಣ್ಣ ಐತ ರೋಮ ಉಂಡತೆ ಗಾಳಿಗೆ ಸೀದಾ ಉಳೆ ಬರ್ಪುನ ಗೊತ್ತಾಪಜಿ ನಮಕ್ಕ ಕಿನಿನ್ಯಪ್ಪುಂಡು ಬೊಕ್ಕ ಅವು ನಾಯಿ ಎತ್ಕೊಂಡಲ್ಲ ಗಲೀಜ್ ನೆಟೆ ಪೂರ ಓಲೋಲ್ ಗಟಾರಡ್ ಪೂರ ಹೋದ್ ಬರ್ಪುಂಡು ಐಕುಲು ಮೀ ಪಂಡಲ ಒಂಜೆ ಮೀ ಪೈಜಡ್ಲ ಒಂಜೆ ಐತಟ್ಟಗು ಐತತಿಗೆ ಬುಡ್ನನೆ ಎಡ್ಡೆ ಪಿದೆದ ಕಾರೋಚಿನಂಜಿ ಯಾನ್ ಬೇತೆನೆ ಸಪರೇಟ್ ದೀಪ ಅವೇನು ಡೈಲಿ ಯಾನ್ ಅರ್ಧದೆ ಪಾಡ್ನು ಬೊಕ್ಕ ಇಂಚ ಚಂಡಿ ಮಲ್ತದು ಹೊರಚೂರ್ನೆಲ್ಲ ಒಚ್ಚುವೈಟ್ ಬೊಕ್ಕ ಏನು ಸಮ ದೆಕ್ಕದು ನಮ್ಮ ಹ್ಯಾಂಡ್ ವಾಶ್ ಉಂಡತೆ ಐಟೇ ದೆಕ್ಕುನಿ ಆನ್ ಬೊಕ್ಕ ಚಂಡಿ ಮುದ್ದೆನೆ ಅವೇನು ಮಲ್ತದು ಅಲ್ಪನೆ ಪಾಡುವೆ ನಮ್ಮ ಬಾಕಿಲ್ದಲ್ಪನೆ ಏನೆಲ್ಲ ಧೂಳು ತರೆ ಕುಜಲ್ ಬರ್ಪುಂಡು ಜನಗಲ್ನ ಕೆಲವು ಸರ್ತಿ ಹೆಂಗೆ ತಿಕ್ಕೊಂಡು ಉರುವಾಪುಣ ಅಂಡ್ ಎತ್ಪಂಡೆಲ್ಲ ನೀಟ್ ಅದಿಪ್ಪುಡತೆ ತರೆ ಕುಜಾಲು ರೋಮ ಪೂರ ಏನೆಲ್ಲ ಇತ್ತಂಡ ವೈಟೆ ಅಂಟದು ಕುಲ್ಲುಂಡು ಬೊಕ್ಕ ನಮ್ಮ ಕಾರ್ದಲ್ಲತೆ ನಮ್ಮ ಚಪ್ಪಲ್ಗೆತ್ತದು ಇಂಚ ಕಾರನ್ನು ಒಚ್ಚಿದುಲೆ ಬರೋಲಿ ಅಂಚ ಬೊಕ್ಕ ಒಂದು ಬಾಕಿಲ್ ತುಲೆ ಅದಾಗ ಸೈಕ್ಲೋನ್ ಒಂಚೂರು ತೊಂದರೆ ಎತ್ತಂದ್ರೆ ಮಧ್ಯೋಡು ಇತ್ತೆ ಮಸ್ತ್ ಟೈಮ್ ಆನೊಂದು ಬ್ಲಾಗ್ ಮಲ್ತದೆ ನಾನು ಬಾಕಿಲ್ ಒಂಜಿ ತನ್ನ ತಿಗಿ ಬರ್ಪಿನಿ ಈತ ಜೋಡು ಗಾಳಿ ಯಾಪಲೆ ಅಂತ ತೂತುಜಿ ಬರ್ಪುಡು ಗಾಳಿಗೆ ಅಂಡ ಇನ್ನಿಗುಲ್ ತೂದಿಪ್ಪರು ಎತ್ತು ಸ್ಪೀಡ್ ಅದು ಬರೋದು ಬಾಕಿಲ್ ಪಿರ ಬೊಕ್ಕ ರಪ್ಪನ ಮಧ್ಯಾಹ್ನದ ಏನಲ್ಲ ಒಣಸ ಕೈಪ್ ಮಲ್ಪಗಂದು ಎಣ್ಣೆ ಬೊಕ್ಕ ಕಾಲಿಫ್ಲವರ್ ಎತ್ತಂಡು ಆಯ್ತಾನೆ ಗಸಿ ಮಲ್ಪಗಂದ ಇನ್ನು ಎನ್ನ ರೆಸಿಪಿಡ್ ಒಂಚೂರು ಸೇಮ್ ಯಾನು ಒಂದು ಯೂಸ್ ಮಲ್ತದೆ ದಾದ ಪಣ್ಣಗ ಟೊಮೆಟೊದ ಪೇಸ್ಟ್ ಮಲ್ತದೆ ಪಾಡೋಣ ಅಂಚ ಸುಲಭ ಆಪುಂಡು ಟೇಸ್ಟ್ ಲಾಪುಂಡು ಮಸ್ತ್ ಬೊಕ್ಕ ಬೇತೆನೆ ಶುಂಠಿ ಬೆಳ್ಳುಳ್ಳಿ ಗುದುದ್ ಪಾಡ್ನಾಗತೆ ನೆಜ್ಜಿ ನಮ್ಮ ಟೊಮೆಟೊನ ಕಡೆ ಹೋತೆ ಐಟೆ ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ಕಾಯಿ ಮೆಣಸಿನ ಪಾಡ್ದು ಕಡೆ ದಿಯೋಡು ಅವೇನು ಬೊಕ್ಕ ನೀರುಳ್ಳಿ ಕಾಯಿ ನೆಡ್ ಬೊಕ್ಕ ಇಕ್ ಪಾಡೋಡು ಒಗ್ಗರಣೆಗೆ ಅವು ಬೊಕ್ಕ ಸಮ ಅವೇನು ಕಾಯಡು ಟೊಮೆಟೊದ ಪೇಸ್ಟ್ ಅದಾಯಪಣೆತ್ತ ಪಜ್ಜಿ ಒಂದು ತಿತ್ತಂಡ ನಮಕ ಟೇಸ್ಟ್ ಗೊತ್ತಾಪುಂಡು ಪುಲಿದಲ್ಕ ಯಾನ್ ಪಂದಿತ್ತತೆ ಮುಲ್ಪ ಅವು ಪೊಂಜನಗಳು ಕುಲ್ಲುವೆರು ಕಿನಿಗಿನ್ನೆ ಟೊಮೆಟೊ ಮಾರುವೆರತೆ ಅವು ಮಸ್ತ್ ಪುಲಿಪುಂಡು ಟೊಮೆಟೊ ಸಾರಿಗೆ ಪೂರ ಶೋಕ್ ಆಪುಂಡು ಆಂಡ ಕೈಪುಡು ಚೂರು ಗೊತ್ತಾಪುಂಡು ಐಕೆ ಕೊಡೊಂಜಿ ಕಿನ್ಯ ಟಿಪ್ಸ್ ಏನ ಪನ್ನಗ ನಮ್ಮ ಟೊಮೆಟೊನ ಕೈಪು ಪಾಡ್ನಾಗ ಒಂಚೂರು ಸಕ್ಕರೆ ಎಲ್ಲ ಪಾಡೋಡು ಚೂರು ಬಣ್ಣ ಚೂರು ಚಿಟ್ಕೆದಲ್ಕ ಅದಾಗೆ ಅವು ಪುಲ್ಪೆನದ ಉಣ್ಣುಂಡತೆ ಟೇಸ್ಟ್ ಅವೇನು ಬ್ಯಾಲೆನ್ಸ್ ಮಲ್ಪುಣ್ಗೆ
ನೀರುಳ್ಳಿ ಕಾಯಡ್ ಬಂದು ಯಾನ್ ಬೊಕ್ಕ ಉಳ್ಳಾಯಡ್ ಚೂರು ರೂಮುಡು ಒತ್ತರ ದೀಪನ ಎತ್ತು ನಾವೇನು ಪೂರ ಮಲ್ಪುಗ ಧೂಳು ಪೂರ ಗೆಪ್ಪುಗ ನೀನು ಅಡೆ ಪೋಯವಕ್ಕ ಒರ್ತತೆ ಗೊತ್ತಾಪುಂಡು ಕಾಣಂಡ ಗಡಿಬಿಡಿ ಆಪುಂಡು ಅಂಚ ಅದು ಹಿಂಗೆ ಗೊತ್ತಾಯ್ಜಿ ಕೈಪುನು ಗ್ಯಾಸ್ ಹಿಡ್ದು ಇರ್ಬೋತಿನ ಅಂಚ ಬೊಕ್ಕ ಬತ್ತೆ ಅದಾಗ ನೀರುಳ್ಳಿ ಕಾಯ್ದಿತ್ತು ನೈಕ್ ಅವು ಪೇಸ್ಟ್ ಪೂರ ಪಾಡಿ ಟೊಮೆಟೊದ ಬೊಕ್ಕ ಕಾಲಿಫ್ಲವರ್ನ ಪಾಡ್ದು ಏತು ಬೋಡಾತ್ ನೀರನ್ನು ಪೂರ ಅಡ್ಜಸ್ಟ್ ಮಾಡ್ತದೆ ನಮ್ಮನ ಕಾಲಿಫ್ಲವರ್ದ ಕೈಪು ರೆಡಿ ಆತಂಡು ಕೆಲಸ ಪೂರ ಮಲ್ತದ್ದು ಒಂಚೂರು ರೆಸ್ಟ್ ಮಲ್ತದಲ್ಲೇ ಬೈಯ ಆಯ್ನನೇ ಗೊತ್ತಾಯ್ಜಿ ಆಜಿ ಗಂಟೆದಾಗ ಹೊರ್ತಾತನೈತೆ ಒಕ್ಕ ಚಾ ಬರ್ಪಿನೇ ಹಿಡ್ದು ಯಾನಿನಿ ಗ್ರೀನ್ ಟೀ ಮಲ್ತದೆ ಪರ್ಕಂದು ಸುಲಭ ಉಂಡು ಗ್ರೀನ್ ಟೀದ ಪ್ಯಾಕೆಟ್ ತಿಕ್ಕು ನಾವೇನು ಬೆಚ್ಚ ನೀರು ಮುರ್ಕಾಣಾಂಡು ಐಕೆ ಗ್ಯಾಲರ್ ಹಿಡ್ಕುಲು ಒಂದು ಪರ್ಕಂದೇನೆ ತುಲೆ ಮುಳು ಕುರ್ಸಿಡು ಪಾಪ ಲಾಯ್ಕಡು ಕೆಲವು ಕುಂಟುಲು ರೆಸ್ಟ್ ಮಲ್ತೈತೆ ಐಕ್ಲೆಂದು ಎತ್ತು ಕಾಟದಾಗದು ಯಾನ್ ಕುರ್ಸಿನ ಪತಂದು ಹೋಯ ಗ್ಯಾಲರಿಡು ಪತಂದು ಹೋಯ್ನಿಲ್ಲತ್ತು ಒಯ್ತಂದು ಹೋಯ್ನಿ ತುಯ್ಯರಾತೆ ಒಂದು ಕುಂಟುಲು ನನ್ನ ಪಾಪ ಕುರ್ಸಿಡ್ದು ಕಾಟರ್ದು ಕುರ್ಸಿಗೆ ಅಂಚೆಲೆಲ್ಲ ಐತೊಂದಿಪ್ಪ ಇಂದು ಎನ್ನ ವ್ಲಾಗ್ ಪೂರ ರೆಗ್ಯುಲರ್ ಆತು ದಿಪ್ಪುನಾಗ್ಲಿಗೆ ಯಾನ್ ಮರಣಿತ ಚಪಾತಿತ್ತತೆ ಗ್ರೀನ್ ಟೀ ಓವು ಯಾನ್ ಪರ್ಪಿನ್ ಬಂದು ಅಂಚೈತೆ ಹೊಸತ್ ಕೆಲವು ಸಬ್ಸ್ಕ್ರೈಬರ್ ನಗೊಳ್ಬೇಕು ಏನ ವ್ಯೂವರ್ಸ್ ನಗುಲು ಆ್ಯಡ್ ಆತಿರ್ತೆ ಅಗ್ಲೇಗೊಂದು ಯಾನ್ ತುಲೆ ಒಂಜಿ ಗ್ರೀನ್ ಟೀ ಉಂಡು ಒಂದು ಎಂಚ ಗೊತ್ತು ನೆಟ್ಟ ಟೇಸ್ಟ್ ಕೈಪೆ ಪೂರ ದಾಲೇಜಿ ನೆಟ್ಟ ತುಳಸಿ ಬೊಕ್ಕ ಶುಂಠಿ ಎಡ್ಡೆ ಮುಂಚಿ ಐತ ಪೂರ ಅಂಶ ಉಂಡು ಅಂಚ ನಮಕ್ ಖಾರ ಅದು ಲಾಯ್ಕ್ ಆಪುಂಡು ಪರ್ನಾಗ ಬಾಜಲ್ ಅನ್ನ ಉಂಡತಿ ಇಂಚನೆ ಮಲ್ತು ಪರೋಡು ಮೀ ಪೂರ ಬೆಗ ಪಡೆ ಶುರು ಆಪುಂಡು ಒಂದು ಪರ್ನೆಡ್ ಬೊಕ್ಕ ಒಂಜಿ ದಾದನ್ನ ಡಿಟಾಕ್ಸ್ ಪನ್ನೆತ್ತ ಮಿತ್ತು ಪುದರ್ ಬರೆತರೈತೆ ಪ್ಯಾಕೆಟ್ದ ಐತ ಕೆಲಸವು ಖಂಡಿತವಾದ್ಲ ಅನ್ಪುಂಡು ಹಿಂಗೆ ಭಾರಿ ಇಷ್ಟ ಆಪುಂಡು ಇಂಕ್ ಏನೆಲ್ಲ ರೆಸಿಪಿ ಮೀನು ಮಲ್ಪರೆತ್ತಂಡ ಯಾನ್ ಯೂಟ್ಯೂಬ್ ಖಂಡಿತ ಅಲ್ಲ ತೂಪೆ ಅಂಚನೆ ರೈಸ್ನು ಬೇತೆ ಬೇತೆ ಟೈಪ್ ಎಂಚ ಮಲ್ಪೊಲಿ ಪಂದ್ಲ ತೂದಿತ್ಯಾನ ಅದಾಗ ಹೆಂಗೊಂಜಿ ಈ ವಿಷಯ ಕಲ್ಪರೆ ತಿಕ್ಕೊಂಡು ಬಂದಾಗ ನಮ್ಮ ಬಾಸ್ಮತಿ ಅರಿ ಮಲ್ಪೋತೆ ಕೊಂಚೂರು ಮಂಜಲ್ದ ಪೊಡಿ ಪಾಡೋಡು ಬೇಯ್ನಾಗ ಟೇಸ್ಟ್ ಡಾಡು ಮೂರಿಡಾಡು ಚೂರ್ಲ ಗೊತ್ತಾಪಜಿ ಮಂಜಲ್ದ ಪೊಡಿ ಪಾಡ್ದಂದ ಕಲ್ಲರಡು ತೂನಗನೆ ಗೊತ್ತಾಪಿನಿ ಬೊಕ್ಕ ಗೊತ್ತಾಂಡಲ್ದಲ್ಲಿ ತೊಂದರೆ ಜೊತೆ ಮಂಜಲ್ದ ಪೊಡಿ ಎಡ್ಡೆ ನಮ್ಮ ಜೀವಗು ಡೈಜೆಷನ್ಗೆ ಬೊಕ್ಕ ನಂಜಿ ಒಂದಿನಲ್ಕ ಪುರ ತೂಪುಂಡು ಗಾಯನಾಗ ಪುರ ತುಲೆ ನಮ್ಮ ಸುರೂಕ ಮುಟ್ಟವನ್ನೇ ಮಂಜಲ್ದ ಪೊಡಿ ಇತ್ತೆಲ್ಲ ಮೊರನೆಂಗೆ ಆಣಿಕಂತ ಇತ್ತನ ಕಾರಗೆ ಯಾನ್ಬೋದು ಮುಟ್ಟದಿನೇ ಮಂಜಲ್ದ ಪೊಡಿ ಅದೆಲ್ಲ ಸೀರಿಯಸ್ ಆತಜಿ ಅವು ಗುಣ ಆತ ನಡೆಗೆ ಬೊಕ್ಕ ದುಮ್ನನಿ ರಾತ್ರಿ ಮಲ್ದಿನಲ್ಲ ರೈಸ್ ಒಂಚೂರು ಹೊಡಿದು ನಾವೇನು ಚೂರು ನೀಟ್ ಬೆಚ್ಚ ಮಲ್ತೆ ಈಗ ನೀರ್ಲ ತಲ್ತದೆ ಯಾಪಂಡ ಅವು ಅಡಿಪತ್ತನು ಬೇಗ ಅತ್ತು ಎಲ್ಲ ಕಿಚನ್ ದುಂಬೆ ಕತ್ತಲೆ ಎತ್ತಂಡು ಲೈಟ್ ಕೂಡ ಕೊಡಲ್ಲ ಕತ್ತಲ ಇಲ್ಲಿ ಎಮರ್ಜೆನ್ಸಿ ಲೈಟ್ ನಮ್ಮ ಒಂದು ಚಾಲ್ ಮಲ್ಪದೆ ಚಾರ್ಜ್ ಪೂರ ಹಾಕೊಂಡು ಚಾರ್ಜ್ ಆದ್ರೆ ನಮಕ್ ಲೈಟ್ ಪೂರ ಪೋನ ಬಲ್ಪ್ ಕೊಡ್ತೀನಿ ಒಂದು ಲಾತೆ ದುಮ್ನಾನಿ ರಾತ್ರಿಡು ಒರಿದಿತ್ತಿನಂಚಿತ್ತಿನ ಕೆಲವು ತರಕಾರಿ ಒಂದೇನು ಚಪಾತಿದ ಮಧ್ಯಡು ತೆತ್ತಿ ಪೂರ ಪಾಡ್ದಿಂಕಲು ಒಂಜಿ ಐಟಮ್ ಮಲ್ತಿತ್ತು ಐತ ವೀಡಿಯೋ ಪೂರ ಮಲ್ಪರೆ ಬೋತುಜಿ ನೆಕ್ಸ್ಟ್ ಟೈಮ್ ಯಾನು ಮಲ್ಪೆ ಅವು ದಾದಿ ಗೊತ್ತುಂಡೆ ಕ್ಯಾರೆಟ್ ಕ್ಯಾಪ್ಸಿಕಮ್ ಬೊಕ್ಕ ಬೇಬಿ ಕಾರ್ನ್ ಕಿನ್ಯ ಜೋಳ ಪುಂಡತೆ ಅವೇನು ಯಾನು ನೀಟ್ ಕಾಯದು ಬೊಕ್ಕಂಚೂರು ಎಡ್ಡೆ ಮುಂಚೆ ಪಾಡ್ದಿತ್ತೆ ಒರಿದಿನ ಡಬ್ಬೆ ಜದಿತ್ತೆ ಇನಿ ಆಯ್ತ ಸ್ಯಾಲಡ್ ಮಲ್ಪುಗ ನೀನು ಕೂಡ ತೆತ್ತಿ ಪಾಡ್ದ ಐಕ್ ಯಾನು ಎನ್ನ ರೆಗ್ಯುಲರ್ ಆದ ದಾಲ್ ಎಂಚ ಮಲ್ಪುನ್ ಬನ್ನಾಗ ಕುಕ್ಕರ್ಗೆ ದಾಲ್ ಟೊಮೆಟೊ ಈರುಳ್ಳಿ ಕಾಯಿ ಮುಂಚಿ ಬೊಕ್ಕ ಐಕ್ ಮಂಜಲ್ದ ಪಡಿ ಉಪ್ಪು ಪಾಡ್ದು ಬೇಯ್ಪವನು ಬೊಕ್ಕ ಒಗ್ಗರಣೆಗೆ ದಾಲನ್ನು ಮೈಪುನು ಒಗ್ಗರಣೆ ಡವ್ವೆ ಸಾಸಿವೆ ಜೀರಿಗೆ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಚೂರು ಮುಂಚಿದ ಪಡಿ ಪಾಡುವೆ ಅವು ಒಂಚ ಮಲ್ತೋಯ್ತೆ ಐತೆಂಚ ಬನ್ನಾಗ ಸುರುಟು ಖಾಲಿ ದಾಲನ್ನು ಬೇಯ್ಪವೆ ದಾಲ ಮಂಜಲ್ದ ಪಡಿ ಉಪ್ಪು ಪುರ ದಾಲ್ ಪಾಡೋಜಿ ಬೊಕ್ಕ ಇಂಚಿ ಟೊಮೆಟೊ ಈರುಳ್ಳಿನ ಸಾಸಿವೆ ಜೀರಿಗೆ ಎಡ್ಡೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅವೇನು ಪೂರ ಕಾಯದು ಬೊಕ್ಕ ಐಕ್ ಮುಂಚಿದ ಪೊರಿ ಪುರ ಪಾಡ್ದು ಐಕ್ ಬೊಕ್ಕ ದಾಲ್ ಪಾಡು ನಾನು ಬಾರಿ ಟೇಸ್ಟಿ ಆಪುಂಡು ಪಂದಿತ್ಯಾರ ಮೇರ್ಲ ಅಂಚೆ ಇತ್ತೆ ಉಂದೆ ಮಲ್ಪು ನಾನು ಇಂಚೆ ಇತ್ತೆ ನಿಗಲ್ ತೂಯರತೆ ಉಂದೆ ಸ್ಟೈಲ್ ಇತ್ತೆ ಫಾಲೋ ಮಲ್ತೊಂದಲ್ಲೆ ಬೊಕ್ಕ ನೆಟ್ಟೆ ನಮ್ಮ ಒಂಜಿ ಸ್ಯಾಲಡ್ ರೆಡಿ ಆವೊಂದುಂಡು ಉಂದು ಎನ್ನನೆ ಓನ್ ರೆಸಿಪಿ ನೆಕ್ ಸಾಸ್ ಪೂರ ಪಾಡ್ದೆ ಒಡಂಡು ನಮ್ಮ ಸಾಸನ್ನು ಪಾಡ್ಜಿಡಲ್ಲ ಮಲ್ಲೇಜಿ ಒಂದೆಂಕ್ ಒಂಚೂರು ನೆಟ್ಟು ದಾಲ ಟೇಸ್ಟ್ ಇತ್ತಜಿ ಉಪ್ಪುಲ ಪಾಡ್ದಿತ್ತು ನಾನು ಒಂಚೂರು ಎಡ್ಡೆ ಮುಂಚೆ ಮಾತ್ರ ಪಾಡ್ದಿತ್ತು ಇಂತಿ ತರಕಾರಿಗೆ ಐಕ್ಯಾನ್ ಸಾಸ್ ಪೂರ ಮಿತ್ತಡು ಬಿರ್ಕೆ
ಫಸ್ಟಿಗೆ ತರಕಾರಿ ಇದೈತ ಮಿತ್ತು ತೆತ್ತಿನ ಪೂರ ಕಟ್ ಮಲ್ತು ಪಾಡ್ದು ಕೂಡ ತರಕಾರಿದ ಮಿತ್ತು ಲೇಯರ್ ಮಲ್ತದ್ದು ಸಾಸ್ ಪಾಡ್ದು ಐಕು ಕೊತ್ತಂಬರಿ ಸೊಪ್ಪು ಪಾಡ್ನಿ ಭಾರಿ ಶೋಕ ಆದಿತ್ತನು ತುಲೆ ನಮ್ಮ ಮುಲ್ಪ ದಾಲ್ ರೆಡಿ ಆತಂಡು ಮೂಲು ಒಣಸ್ತ ಪೊರ್ತ ಆತನತೆ ಯಾನ್ ಮೇರೆ ಪನೊಂದುಲ್ಲೆ ಬಲೆ ಒಂಚೂರು ಹೆಲ್ಪ್ ಮಲ್ಪಲೆ ದಯಪಂಡಿಟ್ಟು ಕೆಲವು ಐಟಮ್ ಇತ್ತು ಪತಂ ಪೋಪಿನಲ್ಕ ಬೊಕ್ಕ ಗುಲಾಬ್ ಜಾಮೂನ್ ಪೂರ ಕಂತಿತ್ತಿನ ಇತ್ತು ನಾವೇನಿಲ್ಲ ಯಾನ್ ನೆಟೆನೆ ಡೆಕೋರೇಟ್ ಮಲ್ತದು ಈ ಭಾರಿ ಶೋಕ ಅಂದಿತ್ತು ನಿಂಚಿತ್ತಿನ ಥಾಲಿ ಪೂರ ತೂನಗೊಂಡತೆ ಜೋರು ಬಡವಲಾಪುಂಡು ಉಂಡ್ರಿಲ್ಲ ಮನಸ್ಸಾಪುಂಡು ಅಟ್ರಾಕ್ಟಿವ್ ಆದ ತೋಜಂದುಂಡತೆ ಮಧ್ಯಾಹ್ನ ಮಲ್ದಿನ ಕಾಲಿಫ್ಲವರ್ ಎತ್ತನು ಪಾಪ ಅವೇನ್ಲೆ ಯಾನು ನೀ ಥಾಲಿಡೆ ಗೆತ್ತೊಂಡೆ ಒಂಚೂರು ಬರೀಟುಂಡತ್ತೆ ತುಲೆ ಉಂದೆ ಚುಚ್ಚೂರು ಅವೇನು ಯಾನೇ ತಿನ್ನಿ ಮಾತ್ರ ಆರು ಅವೇನು ಮುಟ್ರೆಲ್ಲ ಮುಟ್ಟದ ಜರು ಬಾಕಿದ ಪೂರ ಐಟಮ್ ಖಾಲಿ ಆದಿತ್ತಂಡು ಸ್ಯಾಲಡ್ ದಾಲ ಒರಿದಿನೇಜಿ ಪ್ಲೇಟೆಡ್ ನಿಗುಲು ತೂದಿಪ್ಪರು ಮೂಜಿ ಗುಲಾಬ್ ಜಾಮೂನ್ ಇತ್ತು ನೈಟ್ ಯಾನ್ ಪಂದಿತ್ತೆ ಒಂಜರ ಇರೆಗ್ ಒಂಜರ ಎಂಕ್ ಪಂದು ಪಾಲ್ ಮಲ್ತಿತ್ತೆ ಯಾನ್ ಬಟ್ಟಲ್ ದೆಕ್ಕದು ಬರ್ಪೆ ಮೇರು ರಡ್ಡೆಲ್ಲ ತಿಂದಾದಿತ್ತು ನಂಚ ಅದು ಎಂಕೊಂಚೂರು ಗರೋ ಬತ್ತಿತ್ತನು ಬೊಕ್ಕ ಒಂಜಿ ಗುಲಾಬ್ ಜಾಮೂನ್ ಒರಿದಿತ್ತನತಿ ಅವೇನು ವೆಲ್ಲ ಎಂಜಾಯ್ ಮಲ್ತದೆ ಇನ್ನೊಂದಿತ್ತು ಯಾರನ್ನ ಎದುರು ಅಂಚ ಮೂಲ ಒಂಜಿ ಗಮ್ಮತ್ ಆದಿತ್ತು ಎಂಕಲ್ನ ಸ್ವೀಟ್ ಬೊಕ್ಕ ವಾ ತಿಂಡಿತ್ತನಲ್ಲ ಉಂಡತ್ತೆ ಎಂಕಲ್ನ ಕಾಂಪ್ರಮೈಸ್ ಆಪುಜಿ ಕೆಲವು ಸರ್ತಿ ಲಾಸ್ಟ್ ನನ್ನ ಜಪ್ಪುನ ದುಂಬುದೊಂಜಿ ಎನ್ನ ಡ್ಯೂಟಿ ಮಾತ ಲೇಡೀಸ್ನಾಗಲ್ನ ಲೈಫ್ ಹೊಡಿತಿನಾನೆ ದಾದ ಬನ್ನಾಗ ಒರಿ ದಿನ ತಿಂಡಿಲೇನು ಪೂರ ಕಿನ್ಯ ಬಾಜನಲ್ಲಿ ಈಗ ಟ್ರಾನ್ಸ್ಫರ್ ಮಲ್ತದು ಯಾನ್ ಮುಲ್ ಮಲ್ಪೆ ಅಂಚ ನಮ್ಮ ಊರುಡ್ ಪೂರ ಏನ ಮಲ್ಪ ಬನ್ನಾಗ ಫ್ರಿಜ್ ಪೂರ ಇಪ್ಪು ಜೊತೆ ನಮ್ಮ ಇಲ್ಲಾಡು ಅದಾಗ ನಮ್ಮ ಪಿದೇನೆ ದೀದುಡ್ಪ ಬೆಚ್ಚ ಮಲ್ತದು ಮೂಲಂಚ ಕೊದ್ದೆಲು ಪುರದಲ್ಲ ಮಲ್ತಿತ್ತಿಜಿ ಸುಕ್ಕ ಬಾಜಿ ತಿನ್ನತವೆ ಒಂಜಿ ಕಿನ್ಯ ಡಬ್ಬೆ ಪಾಡ್ದು ಫ್ರಿಜ್ ದೀದು ಬಿಡಿಯೆ ಬೊಕ್ಕ ಮಡೆ ಬಾಜನಲ್ಲಿ ಏನು ಪೂರ ದೆಕ್ಕರೆ ವಾಡಿ ಅದಾಗ ಏತು ರಾಶಿ ಆಪುಂಡು ಗೊತ್ತುಂಡೆ ಎಂಕ್ ದುಂಬು ಪೂರ ಎಂಚ ಪನ್ನಾಗ ಒಂದು ಕೆಲಸ ಪೂರ ಭಾರಿ ಬಂಗಾವದೆತ್ತಂಡು ಎನ್ನನಗನೆ ಇತ್ತೆ ಒಂದು ರುಟೀನ್ ಆತಂತೆ ಮಲ್ತು ಅಭ್ಯಾಸ ಆತನ್ ಮಸ್ತ್ ಖುಷಿ ಆಪುಂಡು ಕ್ಲೀನಿಂಗ್ ಪಂಡೆಂಗೆ ಭಾರಿ ಖುಷಿ ಕ್ಲೀನಿಂಗ್ ಒಂಜಿ ಥೆರಪಿ ಇದಲ್ಕಗೆ ನಮಕ್ ಮನಸ್ಸಿಗೆ ಖುಷಿ ಕೊಡ್ಪುನ್ಗೆ ನಿಜವಾದ್ಲ ಪಾತೆರಾವು ದಯಪಂಡ ನಮ್ಮ ಇಲ್ಲು ಪೂರ ಸ್ವಚ್ಛತೆ ನಮಕ್ ಲಾಯಕ್ ನಿದ್ರೆ ಬರ್ಪುಂಡು ಎನ್ನ ಕೇಸಡ್ ಅಂಚನೆ ಪುಂಡು ಲೇಡೀಸ್ ನಗಲ್ನ ಅಂಚೆನೆತೆ ದಿನ ಪೊಯ್ನಾಲ್ಕನೆ ಉಂಡತೆ ಎಂಕ್ ಇಲ್ಲದ ಕೆಲವು ವಿಷಯಡ್ ಯಾನ್ ಎಕ್ಸ್ಪರ್ಟ್ ಆಂದುಲ್ಲೆ ನಮ್ಮ ಅಟೀಲ್ ದಾಡ್ ಎಲ್ಲ ಸ್ವಚ್ಛತೆ ಇಪ್ಪಿನಾಡ ಅಂಚನೆ ಇನಿ ಒಂಜಿ ಏನ ಕಲ್ತೆ ಪನ್ನಗೆ ಯಾನ್ ಈ ನಮ್ಮ ಮೋರಿ ಉಂಡತೆ ಬೇಸಿ ನವೇನ್ ಯಾನ್ ದಿನೋಲ ನನ್ನ ಸಾಬುನೋಡು ಗಾಸದ ದೆಕ್ವೆ ಬಂದು ಯಾನ್ ಡಿಸೈಡ್ ಮಲ್ತಿತ್ತೆ ಅಂಚ ಡೈಲಿ ಇತ್ತೆ ಬಾಜನ ಪೂರ ದೆಕ್ಕದಾಯನ ಬುಕ್ಕ ಲಾಸ್ಟ್ ಒಂದು ಕೆಲಸ ಅಂತೂ ಖಂಡಿತ ಮಲ್ಪೆಯಾನ ಈ ಕಾಕ್ರೋಚ್ ಪೂರ ಅದಾಗ ಬರ್ಪುಜ ಕಿನಿಗಿನ್ನ ತಿಂಡಿಲು ಒರಿದು ಪುಣತೆ ಮೋರಿಡು ಅವು ಪೂರ ನಮ್ಮ ದೆಕ್ಕದು ಗೆತ್ತು ಬಿಡೋಡು ಬೊಕ್ಕ ಅವೇ ಒಂದು ವಿಮ್ಮು ಸಾಬೂನು ಉಂಡತೆ ಅವು ಭಾರಿ ಶೋಕುಂಡು ಈ ಬಾಜನ್ನದ ಎಣ್ಣೆ ಜಿಡ್ಡು ಕಲೆನ್ಗೆ ಪುಣ ಅಂಚನಿ ಬೇಸಿನ್ಲಾತೆ ಅವು ಸ್ಟೀಲ್ದ ತೋಜುಂಡು ಬೇಸಿನ್ ಅಂಚದ ಅವಲ ಭಾರಿ ಪಳ ರೈಸ್ ಒಂದು ಇಪ್ತುಂಡು ಯಾನ್ ಗಾಸದಾಯನೆ ಬೊಕ್ಕ ಒಂದು ಗ್ಯಾಸ್ ಪೂರ ದೆಕ್ಕನೊಂಜಿ ರುಟೀನ್ ಅವು ಪೂರ ಆದ ಬೊಕ್ಕ ಅಂಚೆಪ್ಪುಡು ಅಂಚ ಇನ್ನಿತ ವ್ಲಾಗ್ ನಿಡೆಗೆ ಎಣ್ಣು ಮಲ್ಪುಗತೆ ಇಗ್ಲೆಗೆ ಈ ವ್ಲಾಗ್ ತೋದು ಖುಷಿ ಆನಂದೆನ್ನುವೆ ತಿಕ್ವೆ ಬೇಗನೆ ಕೊಡೊಂಜಿ ಹೊಸ ವ್ಲಾಗ್ ದೊಟ್ಟು ಗದನೆಟ ಮಾತೆರೆಗ್ಲ ಬಾಯ್ ಸಿ ಯು ಟೇಕ್ ಕೇರ್.